ಹಾಯ್ Lovebirdz Family, guys, good morning ಮಾತರೆಗ್ಲ ಇನ್ನಿತು ದಿನ ಬಾರ್ಲದ ವೀಡಿಯೋ ತುದ್ನಿಕ್ಲೆ ಗೊತ್ತಾದಿಪ್ಪು ಪ್ಲೇಸ್ಡುಲ್ಲ ಕಟೀಲಿಗೆ ಪಿದಾಡ್ದ ಎಂಕುಲು ಪಿದಾಡಿ ಎಂಕುಲಿತ್ತೆ ಟೆಂಪಲ್ಗೆ ಕಟೀಲಿಗೆ ಪೋಂದಿಲ್ಲ ಪೂರ ಉಲ್ಲೆಟ್ಟಲೆ ಅಮ್ಮ ಅಪ್ಪಕ ಬಾಲೆ ಅಕ್ಕ ಅಭಿಜಾನ್ಲ ಉಲ್ಲೇರು ಗಾಡಿ ಬಿಡೊಂದಿಲ್ಲೇರು ಅಂಚ ಹೋಯ್ ಗೈಸ್ ಇತ್ತೆ ಅಂಜಿ ಬಾಬಾಗ ಒಂಜಿ ದೇವರ್ನ ದರ್ಶನ ಆದ್ ಅಲ್ದ ಬಕ್ಕಂಜಿ ಅಲ್ಪ ತೂಪ ಎಂಕುಲು ವೀಡಿಯೋ ದೆಪ್ಪರೆ ಆಪಡೆ ಇಚ್ಚ ಅಂತ ಬಾಲೆಗ್ ಒಂಜಿ ವಣಸ್ ಕೊರ್ತಿನ ವೀಡಿಯೋ ಮನ್ಪರೆ ಆಂಡ ಪಾಡುವ ನನ್ನತ್ತೆ ಅಲ್ಪ ಯಾನು ತಿರ ವ್ಲಾಗ್ ಅನ್ನು ಸ್ಟಾರ್ಟ್ ಆಗ ಎಂಕುಲು ಕಟೀಲಿಗೆ ರೀಚ್ ಆಯ ಎಂಕುಲು ತುಯ್ಯಾರು ಮೂಲ ಕಾತೊಂದುಲ್ಲ ಒಂಜಿ ಬಾಲೆಗೊಂಜಿ ಒಣಸು ಕೊರೊಡತೆ ಅದಕ್ಕೋಸ್ಕರ ಕಾತೊಂದುಲ್ಲ ಉಲ ದೇವರನ ದರ್ಶನ ಪೂರ ಆದ್ ಕಾತೊಂದುಲ್ಲ ಒಂಜರತ ಟೈಮ್ ಕೊಡ್ತೇರು ಅಂಚೆ ತೂಡು ಮುಖ ಮೂಲ್ತುಲೆ ಗಾಯ್ಸ್ ನಮ್ಮ ಸಬ್ಸ್ಕ್ರೈಬರ್ ತಿಕ್ಕೇರು ಮಸ್ತ್ ಖುಷಿ ಆಂಡ್ ಬಾರಿ ಪೊರ್ಲೋಡು ಪಾತೆರೇರು ಬಾಲೆನ್ ಪುರ ವೆತರ ತಟದು ಪುರ ಬಾರಿ ಮೋಕಿಡಿತ್ತೇರು ಅಂಚ ಬೊಕ ಮೂಲ್ತುಲೆ ರಾಜರು ಬಾಲೆಗ್ ನಮ್ಮ ಅಂಬ ಉಂಡು ತುಲೆ ನಮ್ಮ ಅಂಬನ್ ತೋಜ ಒಂದುಲ್ಲೇರು ಅಲ್ಲಿ ತೂವೊಂದುಲ್ಲಲು ಅಂಚನೆ ಮೂಲು ಒಂದು ನಾಗದೇವರ್ನ ಅಂಚಿ ಮುಲ್ಲಂಜಿ ಕೈ ಮುಗ್ಗಿಡಾಪುನು ಅಂಚೆ ನಾಗದೇವರ್ನ ಅಲ್ಕೊಂಡಿದ್ದ ಒಂದು ಮಣಸು ಪೋಪಿನ ಸಾಧ್ಯವು ಅಂಚ ಒಂಜಿ ಮದ್ಮೇಲೆ ಎತ್ತಂಡು ಅಂಚೆ ಮಸ್ತ್ ಜನ ಎತ್ತೇರು ಎಂಕುಲು ಪೋತಿನ ದಿನೆಲ್ಲ ಮಸ್ತ್ ಜನ ಎತ್ತೇರು ಗುರುವಾರ ದಾನಿ ಪೋತಿನ ಎಂಕುಲು ಬೊಕ್ಕ ಮೂಲು ಆಮಿ ಪತ್ತೊಂದು ಇರ್ತದೆ ಬಾಲೆನು ಅಂತೆ ಒಂಚೂರು ಪಾತೆರ್ ತೆಲ್ಪಾವೆಲ್ಲೆನು ಅಂಚೆ ತೆಲ್ತೋಲು ಒಂಜಿ ಅದು ಬೊಕ ಮೂಲು ಕಾತೊಂದೇ ಉಲ್ಲ ನಲ್ಲ ಆತುಜಿ ಒಂಜರೆ ಆತುಂಡು ಟೈಮ್ ಜರಾಜರು ಬಾಲೆನ್ ತಿರ್ಗಾ ಒಂದುಲ್ಲೇರು ಅಂಚಿ ಇಂಚಿ ಬಂದು ಅಂಚೆ ಗೊಬ್ಬ ಒಂದುಲ್ಲೇರು ಬೊಕ ಫೈನಲ್ ಎಂತ ಇಂಚಾಂಡಲ ಒಂಜಿ ಅನ್ನಪ್ರಸಾದ ಬತ್ ಆಂಡ್ ಕೊರಿಯಾ ಆಂಡ್ ದಾದ ಬಾಪಕಿನ್ನಿ ಜೇದಿತ್ತೆಲು ಮಸ್ತ್ ಪೊಡ್ತಾತನತೆ ಅಲ್ಲ ನಿದ್ರದ ಟೈಮ್ಲ ಆದಿತ್ತಂಡು ಅಂಚ ಅದು ಜೆತ್ತಿತ್ತಲು ಏತೆ ಲಕ್ಕಾಂಡು ನಾನು ಕುಟ್ಟೊಂದುಲ್ಲೆ ಅಂಡಲ ಲಕ್ಕು ಜೀವಾಲೆ ಇಂಚೆಡ್ ಲಕ್ಕಾರನ ಮನಸಾಬುಜಿ ಅಂಚ ಭಟ್ರು ಬರ್ತದೆ ಅರ್ನ ಕೈಕ್ ಒಂಜಿ ನಮ್ಮ ಅನ್ನಪ್ರಸಾದದ ಒಂಜಿ ಚೀಟಿ ಮಂತುಪ್ಪ ಆ ಚೀಟಿನ ಬೊಕ್ಕ 100 ರೂಪಾಯಿನ ಕೊರೋಡು ಭಟ್ರಿಗೆ ಅಂಚ ತುಲೆ ಬಾಲೆ ಲಾಕದಿನೇ ಇಜ್ಜೆಲ್ಲ ಬಾಯಿಗೆ ಯಾನೊಂಜಿ 3 ಸತಿ ಕೊಡ್ದು ಬೊಕ ಅಪ್ಪೆಗೆ ತಿನ್ರಪ್ಪುನು ಯಾನ್ ತಿಂಡೆ ಅಲ್ದ ಬೊಕ ಕೂಡ ಒಂಜಿ ಸಬ್ಸ್ಕ್ರೈಬರ್ ತಿಕ್ಕೇರು ಅಂಚ ಆರ್ಲ ಬಾಲೆನ್ ತಟ್ಟಿಯೇರು ಆರು ಆ್ಯಕ್ಚುಲಿ ಎಂಕುಲು ಒಣಸು ಒಂದಲ್ಪ ತಿಕ್ಕಿಯೇರು ಅಂಚೆ ಕೇಂಡೇರು ಇರ್ಸ ಯೂಟ್ಯೂಬರ್ ಅತ್ತೆ ಬಂದು ಅಂಚ ಬಲ್ಲೆಂದು ಬಂಡ ಎಂಕುಲು ಬಾಲೆನ ತೂದು ಪೋಲೆ ಬಂಡ ಮುಕ್ಕಿತ್ತೆ ಬಾಲೆನ ಒಂಜಿ ಆನೆ ಉಂಡು ತುಲೆ ಆನೆ ತೋಜಾರೆ ಗಂದ ತೊಂಪೊಂದುಲ್ಲ ಎಂಗಲಂಬ್ರ ಒಣಸಾಂಡ್ ಹಿಡ್ದು ಮಾಲ ಒಂಚೂರು ಜೆತ್ತೋಲ್ ಬಾಲೆ ಅಂಚೆತ್ತೆ ಆನೆದಡೆ ಬತ್ತ ಆನೆನ್ ತೋಜಾಗ ಬಂದು ರಾಜರು ಬರ್ಪೇರಿತ್ತೆ ರಾಜರು ಬತ್ತಿರ್ತಲೆ ಆನೆನ್ ತೋಜಾರೆ ಅಂಡ ಬಾಬು ಕಿನ್ನಿ ಒಂತ ಪೋಡಿಯೇರು ಆನೆನ್ ತೂದು ಫಸ್ಟ್ ಟೈಮ್ ತೂಪಿನತೆ ಅಂಚಾದು ಅಂಚದು ಯಾನ್ಲೆ ತೊಂಪೊನಗಲ್ ಯಾನ್ಲಂತ ಮುಟ್ಟ ಪೋರೆ ಟ್ರೈ ಮಂತೆ ಅಂಡಲ್ಲ ತೂವರೆ ಕೇಂದಿಜರು ಅಂಚೆ ತೂಪಿನೇ ಒಡ್ಸಿನ್ ಪಂದು ಇಂಚು ಬತ್ತಿರ್ತಲೆ ಮೂಲು ಮಸ್ತ್ ಈ ಗೋಶಾಲೆ ಬಂದ್ಪಡಿಲ್ಲ ಅಂಜನೆ ಮಸ್ತ್ ಪೆತ್ತೊಲು ಕೈಕಂಜಿಲ್ ಪುರ ಇತ್ತ ಅಂಚೆ ತೂವೊಂದುಲ್ಲು ಬಾಲೆ ದೇವರನ ದರ್ಶನ ಪುರ ಶೋಕಾಂಡ್ ಆಡ ಒಂಜಿ ಗಮ್ಮತ್ಲಾಂಡ್ ತಾಂಡಿ ಬಾಬಾ ಜೈದೇರು ಒಂಜಿ ಪ್ರಸಾದ ಕೊರ್ನಾಗ ಏತು ಕುಟ್ಟುಂಡಲ್ಲ ಲಕ್ಕಿನೇ ಇಜ್ಜಿ ಮರ್ರೆ ಅದೇ ಎಂಚ ರಾಜರು ಬಾರಿ ಅಂದೇಕುಲೆ ತಿನ್ನಿ 2 ಜನ ಎಂಚ ದೇವರ ದರ್ಶನ ಬಾರಿ ಪೊರ್ಲಾಂಡ್ ಮಾತ್ರ ಅಂದ್ರೆ ಬಂಡೇರಿ ತಿನ್ನಲ್ಲ ನಿಕುಲೆ ತಿನ್ನಿ ಬಾಲೆ ಗೊಂಜಿ 3 ಸತಿ ಮಾತ್ರ ಕೊರ್ರೆ ಅಂಚ ಇತ್ತೆ ದೊಡ್ಡನ ಕೈತಲ್ಲ ಉಲ್ತುಲೆ
ಜಾನು ಬಾಬಾ ಜೈತಿಯರು ಪೂರ ತೂವೊಂದುಲ್ಲೇರು ಪಿರಾವಡ್ ದಾದ ಮಾತ ಪೋನುಂಡು ಗಿಡಕುಲ್ ಪುರ ಮೂ ಅಪ್ಪಿನ ಪುರ ತೋಜುನತೆ ಅಂಚ ಅವೇನು ತೂವೊಂದುಲ್ಲೇರು ಸರಿ ಸರಿ ನಮ್ಮ ಈ ವಿಡಿಯೋನ ವಿಡಿಯೋಗೆ ಏನು ಮಾಡ್ಬೋದೆ ಅಂಚನೆ ನಿಕುಲ್ ತಿಕ್ಕಿಯಾರು ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ನಕುಲ್ ತಿಕ್ಕಿಯಾರು 3 ಜನ ತಿಕ್ಕಿಯಾರ ಅದಾದನ ಒಂಜಿ ದೂರೋಡ್ ಪಾತೀರಿಯರ ತೂಪ ನಿಕಲ್ನ ವಿಡಿಯೋ ಬಂದು ಇವಾಗ 2 ಜನ ಮುಟ್ಟೋಡ್ ಬದ್ ಪಾತೀರಿ ನಕಲೇನ್ ಪಾಡಿ ನಿಕ್ಲೆ ತಿಕ್ಕಿಯಾರ ನಿಕಲ್ ವಿಡಿಯೋ ಅಂದು ಬಾಲೆನ್ ಪುರ ಪಾತಿದ್ದು ಹೋಯ್ರು ಅಂಚ ಮಸ್ತ್ ಖುಷಿ ಅನ್ ಗೈಸ್ ಇಂಚನೆ ಓಕೆ ಬರ ನಿಕಲ್ ಬತ್ ಪಾತಿರ್ನಾಗ ಮಸ್ತ್ ಖುಷಿ ಆಗ್ಬೋದು ನಲ್ಲ ಎಲ್ಲ ತಿಕ್ಕಂಡ ಅಂಚನೆ ಬರ್ತದೆ ಪಾತಿರ್ಲೆ ಎಂಗ್ಲೆಗ್ ಗೊತ್ತಾಗ್ಬೋದು ಎಂಗ್ಲೆಗ್ ಅಂತ ಚಾಪು ಚೀತಿಂಡಲ್ಲ ಅದೇ ಬಟ್ ನಿಕುಲ್ ಎಂಗ್ಲೆಗ್ ತೂವೊಂದು ಪುರ ಅಂಚಾದ್ ಆನೆಗ್ಲೆಗ್ ಅಂದ ಜಾಪುಂಡು ಯಾರಂಡಲ್ಲ ದೂರೋಡ್ ಎಂಗ್ಲೆಗ್ ಸ್ಮೈಲ್ ಮಲ್ತಂಡ ಒಂಜಿ ಅಂದ ಜಾಪುಂಡ ಮೊಕಲ್ ನಮ್ಮ ಸಬ್ಸ್ಕ್ರೈಬರ್ ಆದಿಪ್ಪು ಬಂದು ಅಂಚ ಪಾತಿರಲಿ ಎಂಕುಲ್ ಜಾಲಿ ಆದ ಪಾತಿರ್ವ ನಿಕಲ್ನ ಅಂಚ ಸರಿ ಗೈಸ್ ಈ ವಿಡಿಯೋ ನಾನು ಇಡೀಗೆ ಎಂಡ್ ಮಾಡ್ವೆ ಈ ವಿಡಿಯೋ ಜೊತೆ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮಾತ್ರ ಪಚ್ಚಿ ಅಂಚನೆ ಕಮೆಂಟ್ ಲ ಮಂತ್ಲೆ ನಮ್ಮ ಚಿಕನ್ ಸಬ್ಸ್ಕ್ರೈಬರ್ ನಗುಲ್ಲ ಪಾಟಿ ಮೆಸೇಜ್ ಅಂತ ಓಕೆ ಗೈಸ್ ನಾನು ನೆಕ್ಸ್ಟ್ ಅಲ್ಲಿ ಹೋಗುತ್ತೆ ಬಾಯ್